ಅದರಲ್ಲಿ ಸ್ವಲ್ಪ ಜಾಸ್ತಿ ಬೇಕಿತ್ತು ಕಾಫಿ. ಸೊ ಗೈಸ್ 85 rupees ಗೈಸ್ ಏನು ಪರಂದಿತ್ತ ಅವು ನಾನೊಂಜಿ ಬ್ರಿಡ್ಜ್ ಉಂಡು ಪಂದು ಅವು ತೂಲೆ ಅಲ್ಪ ಉಂಡು ಅಂಚೆ ಸೈಡ್ ಕುಂತ ಪುಷ್ಪನಿಕಲು ಎಂಚ ಉಂಡು ಬಂದು. Subscribe to my channel and press the bell icon for more videos. ಚಲೋ ಗೈಸ್ ಮುಂದೆ ಬ್ರಿಡ್ಜ್ ಏನು ಬರಂದಿತ್ತೆ ಸಮಯ ಉನ್ನತೆ ಗೋಪುರ ಕಡಲ್ಲಿ ಕಪಿ ಉಂತು ಮಾರ ಸಪ್ಪಂಕು ಲಾಗ್ ದೆ ಒಂದು ಉಂತು ಮಾರ್ರೆ ಫೋಟೋಗಳು ಉಂಗಾರೆ ಪ್ಲೀಸ್ ಆಮೇಲೆ ಪ್ಲೀಸ್ ಚಲೋ ಗೈಸ್ ಎಂಚ ಉಂಡು ಬಂದಿದ್ದು ಇಂಚೆ ಮಲ್ತನದ ಅಲ್ಲ ಒಂದಿಚ್ಚಿ ಮುಲ್ಪ ಎಂಕಲ ಲಾಸ್ಟ್ ಟೈಮ್ ಬೈದಿತ್ತ ಓಲುಪ್ಪನ ಬಂಡ ಒಂದು ನಿಮಿಷ ಇದು ಪ್ಲೇಸ್ ಪುದರ್ಕೇನ್ವಿ ಸರ್ ಇದು ಪ್ಲೇಸ್ ಇದೆ ಹೆಸರು ಎಂತ ಪ್ಲೇಸ್ ಇದು ಹಾಂ ಸಂಜಿ ಬೆಟ್ಲುಗೆ ಒಂದು ಪ್ಲೇಸ್ ಇದೆ ಪುದಾರೆ ತೀರತ್ತ ಗೈಸ್ ಒಂದು ಬ್ರಿಡ್ಜ್ ಕಲಸದ ಉಪ್ಪುನು ಕುದುರೆ ಮುಗಡ ಹತ್ತು ಇದು ನಾನೊಂಜಿ ಬ್ರಿಡ್ಜ್ ಚೂರುಲೇ ಉಂಡು ನಿಕ್ಕಲಿಗೆ ರೋಡ್ ತಚ್ಪ ಎತ್ತಿ ಪಿರಪೋನಾಗ ಆ ಓಲು ನಿಕ್ಕಲ ಕಟ್ಟು ದೆಪ್ಪುಡು ಬಂದು ಆ ಬನ್ನಾಗ ದೆಪ್ಪರ ಆಯ್ತು ಯಾಕೆ ಮಂಡ ಎಸ್ ಡಿ ಕಮ್ ಚೂರು ಇಶ್ಯೂ ಇತ್ತು. ಓಕೆ ಗೈಸ್ ಇತ್ತೆ ಎಂಕಲ್ ಮುಲ್ಪ ಒಂಜಿ ಕಾಫಿ ಬರ್ರೆ ಬೈದ. ಸೊ ಗೈಸ್ 85 rupees ಎಂಬತ್ನ ಟನ್ ಟನ್ वीडियो कॉल मार कम कर मुझे वीडियो करता है कहीं करो ना वीडियो कर एने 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 मेल्स्टन ಓಂಜಿ ನರಮನೆ ತುಲೆ ಅಲ್ಪ ಮುನ್ನಕ್ಲು ಇಲ್ಲರು ಮುಲ್ಪಡ ಹಾಯ್ ಮಾಡ್ತಿಲ್ಲ एक्सरसाइज क्या व्लॉग बना रहे यार एक तो खत्म हो गया ना ಎಂಕಲ್ ಮುಲ್ಪ ಕಲಸದ ಒಂಜನ ಪರ್ಯಾದ ಬ್ರಿಡ್ಜ್ ಅಲ್ಪಡ್ದು ಚೂರು ಎದುರು ಬಂದ ಒಂಜಿ ಮುಲ್ಪ ಒಂಜಿ ಶಾಪ್ ಉಂಡು ಮುಲ್ಪ ನಿಕ್ಕಲೆಗ್ ಮ್ಯಾಗಿ ತಿಕ್ಕೊಂಡು ಕಾಫಿ ತಿಕ್ಕೊಂಡು ಅಂಚ ಎಂಕಲ್ ಇತ್ತೆ ಬ್ರೇಕ್ಫಾಸ್ಟ್ ಆಯಿಜಿ ಅಂಚ ಇತ್ತೆ ಮಾಡ್ತಂದಿಲ್ಲ ಸಾರಿ ಮುಲ್ಪ ಗೈಸ್ ನಿಕ್ಕಲೆಗ್ ಲೇಸ್ ಮ್ಯಾಗೆಲ್ಲ ತಿಕ್ಕೊಂಡು ತುಲೆ ಮುಲ್ಪ ಒಂದು ಮುಲ್ಪದ ಫೇಮಸ್ ಬ್ರೋ ಇಂದು ದಾದ ಕಾಲ್ ನೋ ಮಚೆ ಒಂದು ಮ್ಯಾಗಿ ಲೇಸ್ ಬಂದೆ Indians magic masala lace with Maggi. ದೊಡ್ಡ ಕಪ್ ಉಂಟು ಅಂತ ಹೇಳಿದ್ರು ಅವರು ಗ್ಲಾಸ್ ಉಂಟು ಅದರಲ್ಲಿ ಹಾಕೋಣ ಅದರಲ್ಲಿ ಸ್ವಲ್ಪ ಜಾಸ್ತಿ ಬೇಕಿತ್ತು ಕಾಫಿ. ಓಕೆ ಗೈಸ್ ಇತ್ತು ಎಂಕಲ್ ಪಿದಾಡಿ ಮುಲ್ಪಡ್ದು ಅದಾಗ್ಮಣ ಲೇಟ್ ಆನು ಎಂಕಲ್ ಬೊಕ್ಕ ಬೇತೆ ಪ್ಲೇಸಿಗೆ ಪೋಯ್ ವಾಪುಜಿ ಸೊ ಇತ್ತು ಎಂಕಲ್ ಪ್ಲ್ಯಾನ್ ಮಲ್ತಿದ್ದೆ ಓಲ್ ಪೋಪ ಬಂದು ಅಲ್ಪ ಮತ್ತೆ ರೋಡ್ ಪೋದು ಪ್ಲಾನ್ ಮಾಡ್ಬಿಡು ಏನೊಂದು ಪ್ಲೇಸ್ ಓಲ್ ಉಂಡು ಬಂದು ಅನ್ನಕ್ಲಿಕ್ಕೆ ಬಂದ್ಬೇಕು ಫೋನಾಗ ಚೂರು ವೀಡಿಯೋ ಯಾರು ಒಂದು ಬ್ರಿಡ್ಜ್ ನಿಕ್ಕಲೆಗ್ ಕಲಸ ಬಂದಾಗ ಅಲ್ಪ ಎದುರು ಒಂದು ನಿಕ್ಕಲೆಗ್ ಪೆಟ್ರೋಲ್ ಪಂಪ್ ತಿಕ್ಕೊಂಡು ಅಲ್ಪ ನಿಕ್ಕಲೆ ರೈಟ್ ತೆಪ್ಪುಡು ಸಾರಿ ಲೆಫ್ಟ್ ತೆಪ್ಪುಡು ಅಲ್ಪಡ್ದು ಲೆಫ್ಟ್ ತೆಂದು ಬಂದೆ ಅಂತ ಅಷ್ಟೇ ನಿಕ್ಕಲೆ ಬ್ರಿಡ್ಜ್ ಸೀದಾ ಬತ್ತ ನಾವು ಅಲ್ಪ ಫ್ಯೂಲ್ ಪಂಪ್ ತೆಕ್ಕೊಂಡು ಅಲ್ಪ ನಿಕ್ಕಲು ಮುಲ್ಪ ಮೆತ್ತಬಹುದು ಅಪ್ಪ ಬ್ರಿಡ್ಜ್ ತೆಕ್ಕೊಂಡು ಮತ್ತೆ ಬಾಯ್ಸ್ ಪೀಚರೆ
ಎಂತಲ್ಲ പോകുന്നിಲ್ಲ ಅಲ್ಪ ಪ್ಲೇಸ್ ಉಂಟಿಗೆ ಸೊ ಅಂತಾನೆ ಅಲ್ಪ ಗಂಜಿನ ಏನ ಆಂಜಿನ ಇಲ್ಲುಂಟಿಗೆ ಅಲ್ಪ ಅದು ಪಕ್ಕ ಎಂಕಲು ಚಿಕ್ಕಮಂಗ್ಳೂರು ಪೋಯಿ ಬಂದ ಎಂತ ನಾನು ಮಿತ್ತನ ಎಂಕಲು ಅಲ್ಪ ಬೋದು ಅಲ್ಪ ದೇವರ ಮನೆ ಪಕ್ಕ ರಾಣಿಬಾಗಿಲು ಅಲ್ಪ ಪೂರ ಪೋಯಿ ಬಂದು ಎಂದ ನಾನು ಮಿತ್ತಿನ ಪಾಪ ಇಜ್ಜನ ನೆಕ್ಸ್ಟ್ ಟೈಮ್ ಮುನಿ ಪೋಯರ್ ಇತ್ತಂಡ ಇಂಚ ಸೈಡ್ ರಿಪಬ್ಲಿಕ್ ಡೇ ರೈಟ್ ನಾವು ಫಸ್ಟ್ ರೈಡ್ ನೋಡೋದು ಅದು ಆಗ್ತದ ರೈಡರ್ಸ್ ಆಗ ದಿಕ್ಕೆ ರೈಡರ್ಸ್ ಆಗ ದಿಕ್ಕಿನ ಒಂದು ಖುಷಿ ಆಗ್ಬೋದು ಹಾಕೊಂಡ ಅಕ್ಕನ ಒಂದು ವೈಫ್ ಬೇರೆ ಮಸ್ತ್ ರೈಡರ್ಸ್ ಅಲ್ಲ ರೈಡರ್ಸ್ ಮಸ್ತ್ ಹೆವಿ ರೈಡರ್ಸ್ ಇದ್ದಾರೆ ಪ್ಲೇಸಿಗೆ ಹೋಗಲ್ಲ ಮೈದಾಡಿ ಬಂದು ಅವು ಬಡ್ಕಲ್ ಹಿಡ್ದು ಚೂರು ಎದುರು ಬಂದಾಗ ಅಲ್ಲಿ ಬಂದು ಬಸ್ ಸ್ಟ್ಯಾಂಡ್ ಉಂಟು ಅಲ್ಪ ಅದಕ್ಕೆಲ್ಲ ರೈಟ್ ಎತ್ತು ನೋಡು ಮೈದಾಡಿ ಇತ್ತು ಹೋಗ್ಬೇಕಂತ ಮೈದಾಡಿ ಎಷ್ಟು ನಾನೆಲ್ಲ ಹೋಗ್ತಿದ್ದಾವೆ ಪ್ಲೇಸಿಗೆ ಫಸ್ಟ್ ಟೈಮ್ ಹೋಗ್ತೀನಿ ಸ್ವಲ್ಪ ಹೋಗಿ ತುಂಬ ಹೆಚ್ಚಾಗಿ ಉಂಡು ಬಂದು ಮೈದಾಡಿ ರೈಟ್ ಇದೆ ಅಲ್ಪ ಪಾಡ್ತೀರಿ ಬೋರ್ಡು ಬೈಕಿಗೆ ಪತ್ರ ಉಂಟಾ ಫುಲ್ ಮಾಡ್ರು ಸ್ವಲ್ಪ ಒಂದು ರೋಡ್ ತೂನಾಗ ನಿಂತು ಬೂಪನ ಬುಡ್ಚಿ ಬಂದ ರೋಡ್ ಎಂಚ ಉಂಟು ಬಂದು ಮುಲ್ಪ ಎಕ್ಸ್ಪಲ್ಸ್ ಮುಲ್ಪ ಅಂಚೆ ಬಂಚಿನ ರೋಡ್ ಒಂದು ಎಂತೆಲ್ಲ ಬೋದು ಗುಂಡಿಡಬಾರ್ದು ಎಂಕಲ್ನ ಆರನ್ನು ಬೈಕ್ ಬರೋದು ಅವನು ಮುಲ್ಪ ಹೆಚ್ಚಾನ ಬೋದು ಎಂಕಲ್ನ ಸರಿಪಲ್ಲದ ಎಂಡು ಪಣ್ಣುಂಡ ತಂಚ ಉಂಟು ಬೇರೆ ಓ ಫಾಕ್ ಗುಲಗ ಎಂಚ ಉಂಡು ಬಂದು ಸ್ವಲ್ಪ ಬ್ಯೂಟಿ ಆಫ್ ದಿ ನೇಚರ್ ಬ್ಯೂಟಿ ಬೈಕ್ ಮಾತ್ರ ಪೋಂಡು ಬೈಕ್ ಪೋಂಡು ತಗಡಿ ಸೂಪರ್ನಾ ಹಾಲೆ ಪನ್ನೊಂದಿಲ್ಲ 100 ಕೂಡ ಬೈದಾಗ ಬರ್ತೇನೆ ಮಾರ
ವ್ಯೂ ತುಲೆ ಜಸ್ಟ್ ವ್ಯೂ ತುಲೆ ನಿಖಿಲಿಗೆ ಬ್ಯಾಕ್ ಕ್ಯಾಮರಾ ತುಚ್ಪವೆ ಎಂಚ ವ್ಯೂ ಉಂಡು ಬಂತು ಅಲ್ಪ ತೋಜುಂಡತ್ತ ಅವು ರಾಣಿ ಬಾಗಿಲು ಗೈಸ್ ಇಂಚ ಬತ್ತ ಎಂಕಲೆ ಮೆಲ್ಸ್ಟನ್ ತೋಜುಂದಿಜ್ಜೆ ಒಳ್ಳೆ ಬಂದು ಮೆಲ್ಸ್ಟನ್ ದಾದಾಂಡು ಬ್ರೋ ಬ್ರೋ ಇಮೆ ಓಕೆ ಗೈಸ್ ಒಂದು ವಿಡಿಯೋ ಮಲ್ಪನೆ ಎಂಡ್ ಮಾಡ್ಕೊಂಡಿಲ್ಲ ಲೈಕ್ ಅಂಡ್ ಶೇರ್ ಮಾಡ್ಕೊಳ್ಳಿ ಅಂತೇನೆ ಸಬ್ಸ್ಕ್ರೈಬ್ ಮಾಡಿ ಟಾಕ್ಸಿಕ್ ಬೈಕರ್ ಸೊ ತಿಕ್ಕಿಗ ನೆಕ್ಸ್ಟ್ ಬ್ಲಾಗ್ ಬಾಯ್